ದಾದ ಅವಸ್ಥೆ ನಮ್ಮ ರೀಲ್ಸ್ ಮಾಡ್ಬಾರಿಜ್ಜ ಎಂಚಿನಿ ಈ ರೆಂಡ ಮಾತ್ರಕ್ಕೇನೋರ್ ಮಾರೆ ಆಡ ಕಿರಣಕ್ಕೇನೋರ ಆಟ ಬಣ್ಣ ತಿಕ್ಕೋರೆ ಅತಿ ಕಿರಣ ದಾದ ಅವಸ್ಥೆ ಹಾಗೆಲ್ಲ ಮರ್ದು ಬರ್ತೀರ ಮಾರೆ ಹೇಗಿ ಹೇಗೆ ಎಂಚಿನಿ ಇತ್ತು ಎಲ್ಲ ಹೊಸಾತು ಶುರುವಾತನ ಮಾರೆ ದಿನಕ್ಕೊಂಜಿ ಪ್ರಶ್ನೆ ಬತ್ತೊಂದು ಬರ್ತೀನಿ ಉತ್ತರ ಕೊರ್ಲಿ ಕೋಡೆ ಬತ್ತದಿಂದ ಏನೊಂದು ಪ್ರಶ್ನೆ ಒಂದು ಪೆಲತ ಮಾರಟ್ಟು ಪೆಲಕಾಯ್ದೆ ಆಪಿ ನೀನು ಏಕೆ ಅನ್ ಪಂಡೆ ಅವೊಂಜಿ ಪ್ರಕೃತಿ ನಿಯಮ ಮಾರೆ ಇತ್ತ ಕುಕ್ಕುದ ಮರಟ ಅಂಚೆ ಕುಕ್ಕ ಹಾಪುಂಡ ಅಂಚೆನೆ ಪೆಲತ ಮರಟ ಪೆಲಕಾಯ ಆವಡು ಅವ್ ಆಂಡಲಕ್ಕೆ ಏನು ಜೊತ್ತ ಹುಡುಗನು ಅವು ಪೆಲಕಾಯ ದಾಯ ಆವಡು ಅಪ್ಪಗೆ ನಾಗಿ ದಾದ ಮನೋದು ಒಲಿ ಕೆಟ್ಟ ಔಸೊಂಡು ಮಾರೆ ಮಗ್ಗಿ ಅಲ್ಲಿ ಬತ್ತೆ ನಾಡುದಿಲ್ಲಿ ಬತ್ತೇನಾ ഇതിൽ മൂന്നുള്ളാറ മാറേ അത്യാവശ്യം ഈ വിമാനക്ക് ರೆಕ್ಕೆ ಉಂಟು ಅಂಚ ಮಿತ್ತನೆ ಪೋಪುಂಡು ಈ ಬಸ್ಸು ಲಾರಿ ಪುರ ಮಾರ್ಗಡು ಪೋಪುಂಡು ಈ ರೈಲು ದಾಗ ಕರ್ಬದ ಪಟ್ಟೆಡು ಪೋಪಿನಿ ಐಕ್ ಫಿಟ್ಸ್ ಅಂಚ ಕರ್ಬದ ಪಟ್ಟೆಡು ಒಪ್ಪಿನಿ ಕಂಕನಾಡಿಗೆ ಕೊನೋಡಿ ಕಾಣಂಚಿನ ದಾದ ಪಂಡೆ ಐಕ್ ಫಿಟ್ಸ್ ಅಂಚ ಕರ್ಬದ ಪಟ್ಟೆಡು ಒಪ್ಪಿನಿ ಎಂಕ್ಲ ಚಾನಲ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸೈಡ್ ಇಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ಎಂಕ್ಲ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಕೊಂಡು ಥ್ಯಾಂಕ್ ಯು.